ಹಾಯ್ ಸೊಲ್ಮೆಲ್ ಮಾತೆರೆಗ್ಲ ಎಂಚೆಲ್ಲರ್ ಮಾತೆರ್ಲ ಇನ್ನಿತ ವೀಡಿಯೋಡ್ ನಮ್ಮ ಒಂಜಿ ಹೇರ್ ಆಯಿಲ್ ರೆಡಿ ಮಂತೊನ್ಕೊ ನ್ಯಾಚುರಲ್ ಹೇರ್ ಆಯಿಲ್ ಇಲ್ಲಲೇ ತಿಕ್ಕುನ ವಸ್ತುಲೆಡ್ ಒಂಜಿ ಎಣ್ಣೆನ್ ರೆಡಿ ಮಂತೊನ್ಕೊ ಕುಜಲ್ ಉದುರ್ನ ಸಮಸ್ಯೆ ಬೊಕ್ಕ ಧೂಳು ಉಡ್ದಾತ್ ತಲೆಟ್ ಡ್ಯಾಂಡ್ರಫ್ ಅಂಡ ಹೊಟ್ಟು ಉಂದು ಪೂರ ಇತ್ತೆ ಸಾಮಾನ್ಯ ಅಂಚನೆ ಬೊಲ್ದು ಕುಜಲ್ ಎಲ್ಲೆ ಜೋಕ್ಲೆಗೆ ಬೊಲ್ದು ಕುಜಲ್ ಬರ್ಪುಂಡು ಅಂಚನೆ ಕುಜಲ್ಲ ತೆಲ್ಪಾಪುಂಡು ಸಪ್ಪೂರ ಆಪುಂಡು ನೆಕ್ ಪೂರ ಒಂಜಿ ಇಲ್ಲಲೆ ತಿಕ್ಕುನ ವಸ್ತುಲೆಡ್ ಒಂಜಿ ಆಯಿಲ್ ಮಲ್ತೊಂಡ ಎಣ್ಣೆನ್ ರೆಡಿ ಮಂತೊಂಡ ಕುಜಲ್ ಈ ಸಮಸ್ಯೆಲೆಗ್ ಪೂರ ಪರಿಹಾರ ತಿಕ್ಕುಂಡು. ದಪ್ಪ ಕುಜಲ್ ಉದ್ದ ಕುಜಲ್ ಪಂಡ ಮಾಂತೆರೆಗ್ಲ ಇಷ್ಟ ಬಲ್ಲೆ ಇನಿ ಯಾನ್ ಎಂಚ ಈ ಎಣ್ಣೆನ್ ರೆಡಿ ಮಂತೊಂಡೆಂದು ತೂವೊಂದು ಬರ್ಕ ಸುರುಕು ಯಾನ್ ಮೂಲು ಬೇವು ಸೊಪ್ಪು ದೆತ್ತೊಂದೆ ಒಂದು ಮಾಂತೆರ್ನ ಇಲ್ಲಲ್ಲ ಇಪ್ಪುಂಡು. ಬೇವು ಸೊಪ್ಪು ಕುಜಲ್ಗ್ ಬಾರಿ ಎಡ್ಡೆ ಅಂಚನೆ ನಮ್ಮ ಶರೀರಗ್ಲ ಬಾರಿ ಎಡ್ಡೆ ಬೊಕ್ಕ ಸಕ್ಕರೆ ಕಾಯಿಲೆ ಇತ್ತಿನಕ್ಲೆಗ್ಲ ಬೇವು ಸೊಪ್ಪು ತಿಂದುಂಡ ಕಂಟ್ರೋಲ್ಗ್ ಬರ್ಪುಂಡಿಗೆ ಏನಿತ್ತೆ ಈ ಬೇವು ಸೊಪ್ಪುನು ಒಂಚೂರು ಪೊಡಿ ಮಂತೊನ್ವೆ ನಮ್ಮ ಕೈಟ್ ಕಟ್ ಮಂತದ್ಲ ಪಾಡೊಲಿ ಆಂಡ ಐನ ರಸ ಪೂರ ಸೋಕು ಎಣ್ಣೆಗ್ ಒಯ್ತೊನೊಡುಂದಾಂಡ ಇಂಚ ಚೂರು ಪೊಡಿ ಮಂತ್ ಪಂಡ ಎಡ್ಡೆ ಯಾನಿತ್ತೆ ಮಿಕ್ಸಿ ಜಾರ್ಡ್ ಪೊಡಿ ಮಂತೊಂದುಲ್ಲೆ ಅಂಚನೆ ತಾರೆದೆನ್ನೆಲ ನಮ್ಮ ಕುಜಲ್ಗ್ ಬಾರಿ ಎಡ್ಡೆ ದುಂಬು ಪೂರ ಇಂಚ ಆಯಿಲ್ ಪೂರ ರೆಡಿ ಮಂತೊಂದು ಇಜ್ಜಂಡ್ ಖಾಲಿ ತಾರೆದೆಣ್ಣೆ ಪಾಡೊಂದಿತ್ತೆರ್ ಆಂಡಲ ಕುಜಲ್ ದಪ್ಪ ಆದ್ ಬರ್ಪೆತುಂಡೆ ಅವು ಇತ್ತೆ ಬೇತೆ ನಮನಿದ ಸಾಬುನು ಎಣ್ಣೆನು ಮಾತ ಕುಜಲ್ಗ್ ಪಾಡ್ನೆಡ್ದಾತ್ ಕುಜಲ್ ತಾಲುನ ಅಂಚನೆ ಬೇಗ ಕುಜಲ್ ಬೊಲ್ದಾಪುನ ಪೂರ ಸಮಸ್ಯೆಲು ಜಾಸ್ತಿ ಐಕ್ ಬೋಡತ್ ನಮ್ಮ ಇಲ್ಲಲ್ಲೇ ರೆಡಿ ಮಂತೊನ್ನ ಎಣ್ಣೆನ್ ತರೆಕ್ ಪಂಡ ಕುಜಲ್ ದಪ್ಪ ಆದ್ಲ ಬರ್ಪುಂಡು ಬೇಗ ಬೊಳ್ಳೆನಲ ಆಪುಜಿ ಯಾನ್ ಏತ್ ಎಣ್ಣೆ ಬೋಡು ಆತ್ ನಿಕ್ಲು ತಾರೆದೆಣ್ಣೆನ್ ಬೆಚ್ಚಾವರದಿಲೆ ಎಂಕ್ ಒಂಜಿ ಚೂರು ಜಾಸ್ತಿ ಮಂತುದು ಯಾನ್ ಒಂಜಿ ತಿಂಗೊಳ್ಗ್ ಆಪುನಾತ್ ಎಣ್ಣೆನ್ ಮಂತ್ ದೀವೊನ್ಬೆ ಇತ್ತೆ ತಾರೆದೆಣ್ಣೆಗ್ ನಮ್ಮ ಪೊಡಿ ಮಂತ್ ದೀವೊಂದುನ ಬೇವು ಸೊಪ್ಪು ತೈರೆನ್ ಪಾಡೊಡು. ತಾರೆದೆಣ್ಣೆನ್ ಸೋಕು ಕೊದಿಪಾವೊನುಡು ಅವು ಎಡ್ಡೆ ಕೊದಿನಗ ನಮ್ಮ ಪಾಡ್ನ ಬೇವು ಸೊಪ್ಪು ಚೂರು ಕಪ್ಪು ಕಲರ್ಗ್ ಬರ್ಪುಂಡು. ನಮ್ಮ ಇಲ್ಲಲೆ ಎಣ್ಣೆ ರೆಡಿ ಮಂತುದು ತರೆಕ್ ಪಾಡೊಂದುಂಡ್ದಾತ್ ಐಟ್ ಒವುಲ ಕೆಮಿಕಲ್ ಇಪ್ಪುಜಿತುಲೆ ಅಂಚನೆ ಕುಜಲ್ಗ್ ದಾಲ ಸೈಡ್ ಎಫೆಕ್ಟ್ ದಾಲ ಆಪುಜಿ ಮಿತ್ತೆದೆಕ್ ಒಂಜರೆ ಸ್ಪೂನ್ ದಾತ್ ಮೆತ್ತೆ ಪಾಡೊನ್ವೆನ್ ಮೆತ್ತೆ ಕುಜಲ್ಗ್ ಬಾರಿ ಎಡ್ಡೆ ಮೆತ್ತೆ ನಮ್ಮ ಶರೀರಗ್ಲ ಬಾರಿ ಎಡ್ಡೆ ಕುಜಲ್ ದಪ್ಪ ಆದ್ ಬೊಳೆಪುಂಡು ಈ ಮೆತ್ತೆ ಚೂರು ಫ್ರೈ ಆಪುನೆಟ ನೆಟ್ ಬೆಚ್ಚ ಮಂತೊನೊಡು ಇತ್ತೆ ಆಂಡ್ ರೆಡಿ ಆಂಡ್ ಯಾನ್ ಸ್ಟವ್ ಆಫ್ ಮಂತೊನ್ವೆನನ ಎಣ್ಣೆ ಅರತಿ ಬುಕ್ಕ ಒಂಜಿ ಬಾಟ್ಲಿಟ್ ಜಿಂಜ ದಿವೊಂಡ ವಾರ ಒಂಜಿ 2 ಸರ್ತಿ ಈ ಎಣ್ಣೆನ ಯೂಸ್ ಮಂತನ ಕುಜಲ್ ಸೋಕಾದ್ ಬೊಳೆಪುಂಡು ಬೊಲ್ದು ಕುಜಲ್ ಪೂರ ಕಡಿಮೆ ಆಪುಂಡು. ಇಡೆಗ್ ಇನ್ನಿತ ವೀಡಿಯೋ ಮುಗಿಂಡ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ ಸಬ್ಸ್ಕ್ರೈಬರ್ ಆಲೆ ಶೇರ್ ಮನ್ಪ್ಲೆ ಥ್ಯಾಂಕ್ ಯು.